ನಮಸ್ತೆ ಬಂಧುಲೆ ಯಾನಿನಿ ಕಾರ್ಲದ ಬೈಲೂರುಡುಲ್ಲೆ ನಮ್ಮ ತುಳುನಾಡದ ಸೃಷ್ಟಿಕರ್ತೆರಾಯನಂಚಿನ ಪರಶುರಾಮ ದೇವೆರ್ನ ಭವ್ಯವಾಯಿನ ಮೂರ್ತಿ ಒಂಜಿ ಪ್ರತಿಷ್ಠಾಪನೆ ಮಲ್ದೆರ್ ಮುಲ್ಪ ಎನ್ನ ಪಿರಾವುಡು ತೋಜೊಂದುಂಡು ಒಮಿಕಲ್ ಬೆಟ್ಟ ಪಂಡ್ ಬೈಲೂರುಡುಪ್ಪುನಂಚಿನ ಮುಲ್ಪ ಸುಮಾರು 33 ಫೀಟು ಉತ್ತರ ಎಪ್ಪುನಂಚಿನ 15 ಟನ್ ದಾತ್ ಭಿನ್ನ ಎಪ್ಪುನಂಚಿನ ಮೂರ್ತಿನ ಪ್ರತಿಷ್ಠಾಪನೆ ಮಲ್ದೆರ್ ಮುಲ್ಪ ಪಾರ್ಕಿಂಗ್ ಮುಲ್ತುಡು ದಡೆಮುಟ್ಟ ನಡ್ತೊಂದು ಪೋಡು.
ನಂಬಿನಗಳಿಗೆ ಹಿಂಬು ಕೊರಪನ ನಾಡು ನಮ್ಮ ತುಳುನಾಡು. ಸರ್ವ ಧರ್ಮದಗಳು ಒಂಜೇ ಅಪ್ಪ ಪಾಲಿಲ್ಲಕ ಒಂಜೇ ಬಟ್ಟಲು ಹುಂಚಿನಂಚಿದ್ದ ನಾಡು ನಮ್ಮ ತುಳುನಾಡು. ಪಾಪದ